ಒಂಜಿನೇ ಕ್ಲಾಸ್ಲ ಪೋತಿಜಿ, ಅರ್ಧ ಕ್ಲಾಸ್ ಪೋತು. ದುಂಬುದಗುಲು ಶಾಲೆ ಯಾವ ಕಲ್ತನೆ? ಎರುಮೇಪು ಅರ್ಕಂದಿನ ಬಾಲೆ ಬತ್ತು ಅಟಿಲ್ ಮಲ್ಪು ಅಲ್ಲೋಡು. ಮತ್ತ ಆಟಿ ಬಾರಿ ಬಂಗದ ದಿನ. ಅಯ್ತು ಬೊಕ್ಕ ಬರ ಕಲ್ತಿನ ಪೂರ ರೋಡೊಂದಿಜ್ಜಿ ದುಂಬುದಗಲ. ಅಂಚ ಆತ್ ಬರವುಲಜ್ಜಿ ಸರವುಲಜ್ಜಿ. ಪತ್ರಡ್ಡೆ ಮಲ್ಪುನೇಟ್ ನಮ್ಮನ ಹಳ್ಳಿದ ತೇವು ಉಂಡು, ಐಟ್ಲ ಮಲ್ಪುಂಡು. ಬೊಕ ಒಂಜಿ ಮರ ತೇವು ಉಂದು, ಮರಟಾರ್ನ ಇತ್ತದವರು ತಿಂಪೆರ. ಇತ್ತದಗಲೆ ಕೋರಿ ಅವಡು, ಮೀನು ಅವಡು. ಅಯ್ಯೋ ದೇವಾ! ಯಾನ್ ಗುಲಾಬಿ ನೀರಿದ್ದು ಆಟಿದ ಮಸೆಗ್ ಪಾಲೆದ ಗೆತ್ತೆದ ಕೆತ್ತೆ ಕನತುದು, ಅವೇನು ದೆಕ್ಕುದು, ಐದೊಕ ಐನು ಕಡೆದು, ಎಡ್ಡೆ ಮುಂಚಿ ಬೊಕ ರಡ್ಡ್ ಓಮ ಮಾತ ಪಾಡ್ದು ಕಡೆದು, ಬೊರ್ಗಲ್ ಒಂಜಿ ಕಿನ್ಯ ದಿಕ್ಕೆಲ್ ಪಾಡ್ದು, ಅವೇನು ಗೆಂಡ ಕಿನ್ನ ಕಲೆದು, ಚಮಚ ಪಾಡ್ದು, ರಡ್ಡ್ ಬೆಲ್ಲೊಲಿ ಪಾಡ್ದು, ತಾರೆದ ಎಣ್ಣೆ ಮೈತುದು, ಐಕೊಂಜಿ ಒಗ್ಗರಣೆ ಮಲ್ಪುನು. ಬೊಕ್ಕ ಜೋಕುಲು ಬಾಲೆನ್ ಲೆತ್ತುದು ಮಾತೆರ್ ಕುದೊಂದು ಮರ್ದ್ ಪರ್ಪುನು ಪಾಲೆದ ಕೆತ್ತೆದ. ಬೀಜ ಪೂರ ಪಾಡ್ಲ. ಬೊಕ್ಕ ಮರ್ದ್ ಪರ್ದ್ ಆತಿನ ಬೀಜ ಕಾಯ ಬೀಜ ಕನತ್ ಬೀಜ ತಿನ್ಪುನ. ಐತೆ ಮರ್ದ್ ಪರ್ದ್ ಆಟಿದ ಅಮಸೆದ ಒಂಜಿ ಕ್ರಮ ದುಂಬುದಗಲ್ನ ಇಂದ ಹಿರಿಯರ್ನಗಲ್ನ ಉಂದು ಮಾತ ಮಲ್ತೊಂದು. ಅಲ್ಪ ಬೊಕ್ಕ ಮೆತ್ತೆದ ಮೆತ್ತೆ ರಡ್ಡ್ ಒಂತೆ ಮೆತ್ತೆ ಪಾಡ್ದು ಪಾಯಸ ಮಲ್ಪುನು. ಪಾಯಸ ಮಲ್ತ್ ಬೊಕ್ಕ ಪಾಯಸ ತಿನ್ಪುನು. ಅವು ಒಂಜಿ ಆಟಿದ ಮಲ್ಪುನ ಒಂಜಿ ಕ್ರಮ. ಆಟಿದ ಅಮಾಸೆ ಮರ್ದ್ ಪರ್ದ್ ಆತ್ ಮಲ್ಪುವ. ಆಟಿಗ್ ಒಂಜಿ ಪತ್ರಡ್ಡೆ, ತೇವುದ ಇರೆತ ಪತ್ರಡ್ಡೆ ಮಲ್ಪುನ ಒಂಜಿ ಕ್ರಮ ಆಟಿಡ್ ಕನತುದು. ಬೊಕ್ಕ ದುಂಬುದಕಲ್ನ ಮಾತ ತೇವುದ ಕೈಪು ಮಲ್ಪುನು, ತೇವುದ ಚಟ್ನಿ ಮಲ್ಪುನು. ಅಂಬಡದ ಚಟ್ನಿ ಮಲ್ಪುನು. ಇತ್ತೆ ಮಾತ ಅವುಲ ಮಲ್ಪುಜೆರ್ ಏರ್ಲ. ದುಂಬುದಗಲೆ ಪೂರ ಉಂದೇ ಎಂಕಲ್ನ ದುಂಬುದ ಕ್ರಮ. ಇತ್ತೆ ಅತ್ ಏರ್ಲ ತಿನ್ಪುಜೆರ್, ಮಲ್ಪುಜೆರ್. ದುಂಬು ಎಡ್ಡೆ ಎಡ್ಡೆ ಮಾತ ಅವು ಆರೋಗ್ಯಗ್ ಎಡ್ಡೆ ಅಂದ್ ಮಾತ ಅವು ಮಾತ ಮಲ್ತೊಂತುಂಡು. ಕೊದಂಕ್ ನುಗ್ಗೆದ ಪೂ ತಪ್ಪು ಅವೆನ್ ಮಾತ ಕನತ್ ಜತ್ತ್ದ್ ಅವೆನ್ ಆಜಾವುನು. ಬೋಲೆ ಇತ್ತ್ಂಡ ಗುಜ್ಜೆದ ಪಾಡ್ದ್ ಆಜಾವುನು. ಬಾರಿ ಸೋಕುದ ಕೈಪು ಅವು ತೊಪ್ಪು ಕೈಪು. ಆಟಿಡ್ ಮಾತ್ರ ಮಲ್ಪುನವು ಆ ತೊಪ್ಪು ಕೈಪು, ಕೊಜಂಕ್ ತಪ್ಪು, ಪತ್ರಡ್ಡೆ ಉಂದು ಪೂರ ಆಟಿಡ್ ಮಲ್ಪುನ ಕ್ರಮ. ಬೊಕ ಒಂಜಿ ಶುಕ್ರಾರ ಬತ್ತಿನ ಒಂಜಿ ಕೇನದ ಪುಂಡಿ. ಕೇನೆ ಗರ್ತೊಂದು ಬರ್ಪುನು. ಕೇನೆದ ಕಂಡೆ ಗರ್ತ ಆತುದು ಅವೆನ್ ದೆಕ್ಕುದು ಲುಂಗುದು ಅವೆನ್ ಅಂಬಡೆ ತಪ್ಪು, ಮೂಡಿ ತಪ್ಪು, ಐಕ್ ತರೋಲ್ ತಪ್ಪು ಪೂರ ಪಾಡ್ದು ಬೇಯರೆ ದೀಪುನು. ಬೇಯ್ತುದು ಆಕಿನ ಗುದ್ದುನು. ಐಕ್ ಕುಡು, ಬೋಲೆ, ರಾಗಿ, ಪದೆಂಜಿ ಪೂರ ಪಾಡ್ದು ಕಡೆಯುನು. ಕಡೆದು ಬೊಕ್ಕ ಪುಂಡಿ ಮಲ್ತುದು ಒಂಜಿ 13, ಇದನ್ನ ಒಂಜಿ 15, ಇದನ್ನ 25 ಪುಂಡಿ ಮಲ್ತುದು ಅಟ್ಟೋಡು ದೀಪುನು. ಕೊನೊದು ಅರಿ ಪಾಡ್ನ ಅಟ್ಟೋಡು ದೀಪುನು. ದೀದ್ ಬೊಕ್ಕ ಕನಮುನು ಕನತುದು ಬೊಕ್ಕ ಐಕ್ ಏನ ಬೋರ್ಕಾಯಿ ಅರೆಪ್ಪ ಕೋರಿಯೆ ಮೀನ ಕನಮುನು ಮಲ್ಪುನು, ತಿನ್ಪುನು. ದುಂಬುದಕಲ್ನ ಅವು ಮಾತ ಕ್ರಮಕ್ಕುಲು. ಗುಡ್ಡೆಡಂಜಿ ಕೆರ್ಮೇಲ್ ಕಂಡಂದು ಒಂಜಿ ಬೂರುಂಡು. ಐತ ಕಂಡೆ ಕನತುದು ಗಂಜಿ ಮಲ್ಪುವೆರ್ ಆಟಿದ ಆಟಿದ ದಿನ. ಬೊಕ ಒಂಜಿ ಸನ್ನೇಸಿ ಬೂರುಂದುಂಡು, ಐತಲ ಕನತುದು ಮಲ್ಪುವೆರ್. ಅವು ಒಂಜಿ ಆಟಿಡ್ ಮಾತ ಮಲ್ಪುನ ಒಂಜಿ ಕ್ರಮ. ಮಲ್ತೊಂದಿತ್ತ. ಇತ್ತೆ ಮಾತ ಏರ್ಲ ಮಲ್ತುಂಡಲ ಉನ್ಪುಜೆರ್. ಅಂಚಾದ್ ಇತ್ತೆ ಎಂಕುಲು ಮಲ್ತೊಂದು ಬೈದ. ಇತ್ತೆದವರು ತಿನ್ಪೆರಾ? ಇತ್ತೆದಗಲೇ ಕೋರಿ ಆವಡ್ ಮೀನು ಆವಡ್. ದುಂಬುದ ಮಾತ ಮರ್ದ್ ನಿಜಲ ಮೂಢನಂಬಿಕೆ ಇಂದ ಆಪುಂಡು ಇತ್ತೆ. ಆಟಿಗ್ ಒಂಜಿ ಪೆಜಕಾಯಿ ಕೈಪು, ಕುಕ್ಕು ಕೈಪು, ಕೇನೆ ಕೈಪು, ಬೊಕ್ಕ ಅವ್ವೆ ಮರಿಯಲ ಮಾತ ಅಂಚೆನೆ ಕೈಪು ಮಾತ. ಕಂಡೊಗು ಊರ್ನ ಮಾ ಕಾವೇರಿದ ತಪ್ಪು ಗಿಡ ಗೆಲ್ಲುಗಂತ ಊರ್ನು ಅವು ಒಂಜಿ ಕಂಡೊಗು ಮರ್ದ್ ಕೊರ್ಲೆಕ್ಕಗೆ. ಐಕ್ ಅವೊಂಜಿ ಕ್ರಮ ದುಂಬುದಗಲ್ನ. ಅವೆನ್ ಎಂಕುಲು ಇತ್ತೆಲ ಮಲ್ತೊಂದು ಬರ್ಪ. ಬೆನ್ನಿ ಬೆನ್ಪಂದ್ ಐಕ್ ಮಲ್ಪುವೆರ್. ತಪ್ಪು ಊರ್ನೇಡ್ ಬೊಕ್ಕ ಅವೆ ಪಾಲೆದ ಗತೆ ಕನಪುನು, ಮರ್ದ್ ಮಲ್ಪುನು, ಪರ್ಪುನು. ಇಂದೆ ಬೊಕ್ಕ ಪೂರ ಉಂದು ಒಂಜೊಂಜೆ ಬಗೆ ಮಲ್ಪುನು. ಕಜಕಾಯಿ ಕೈಪು, ಗೂಂಜಿ ಕೈಪು. ಬೊಕ್ಕ ಕಾವೇರಿ ತಪ್ಪು ಜೋಕುಲೆಗ್ ಒಂಜಿ ಪಿದಾಯಿ ಒಡೆಲ ಪೋನಗ, ಇಂಜ ಜೋಕುಲೆನ್ ಪತ ಪೋನಗ ಕಾವೇರಿದ ತಪ್ಪು ಒಂಜಿ ಮೂಜಿನ ಐನ ಕನತುದು ಸೊಂಟೊಡು ದೀವೊನೊಡು. ಬಾಲೆದ ಸೊಂಟೊಡು ದೀವೊಡು, ಅಪ್ಪೆನ ಸೊಂಟೊಡು ದೀವೊನೊಡು. ಅವೇನಕ್ಕೆ ದೀಪುನು? ಒಡೆಲ ಪಿದಾಯಿನ ಒಂಜಿ ಕೊಲೆ ಕುಲೆಕುಲು ಒಂಜಿ ಮನಸ್ಸನ್ನು ಮೂಢನಂಬಿಕೆ. ಕೆಲಸ ಕೊಲ ಪೊಯ್ಯ ತಕ್ಕುವೆರುಂದುದು ಅವೆನ್ ದೀವೊಂದು ಪೋಪುನು. ಒಂಜಿ ನೆಕ್ಕಿದ ಕೊಡಿ ಉಂದು ಮಾತ ದೀವೊಂದು ಪೋಪೆರ್. ನೆಕ್ಕಿದ ಓಲು ಅವು ಮಾತ ದೀವೊಪೆರ್. ದುಂಬುದ ಒಂಜಿ ಅವೆಲ್ಲ ಮರ್ಜಿ ಬಾಲೆನ್ಲೆ ಸಮಾನ ಅಂಚ ದೀವೊಂದು ಪೋಡು ಉಂದು. ಪತ್ರಡ್ಡೆ ಮಲ್ಪುನೇಟ್ ನಮ್ಮನ ಹಲ್ಲಿದ ತೇವು ಉಂಡು, ಐಟ್ಲ ಮಲ್ಪುಂಡು. ಬೊಕ ಒಂಜಿ ಮರ ತೇವು ಒಂಜಿ ಉಂಡು, ಮರಟ್ ಆಪುನ ಒಟ್ಟೆ ಮರಕುಲೇಡ್ ಮಾತ ಆಪುಂಡು ಅವು. ಅವು ಬಾರಿ ಎಡ್ಡೆ. ಐತ ಪತ್ರಡ್ಡೆಗ್ ತಾಗಿನ ಅವುಲ ಇಜ್ಜಿ, ಆತ್ ಬಾರಿ ಎಡ್ಡೆ ಪತ್ರಡ್ಡೆ. ಒಲ್ಪ ಸಿಕ್ಕುಂಡು ಅವು ಪೂರ? ಮರಟ್ ಅಲ್ಲ ನಾಡೋಡು. ಬೊಕ ನೆಲಟ್ ಇಪ್ಪುಂಡು. ಅಲ್ಪಲ ಅಗಾರ್ ಇತ್ತುಂಡ, ಬೊಕ ಅಲ್ಪ ಎಂತ ಇಂಚ ಬೇಲಿ ಇತ್ತುಂಡ ಅಲ್ಪ ನೆಟ ಮರಟ್ ಒಟ್ಟೆ ಮರಟ್ ಪೂರ ಮಲ್ಲ ಮಲ್ಲ ಆಪುಂಡು. ಐಕ್ ಎಡ್ಡೆ ರೇಟ್ ಉಂಡು. ಸಂತೆಡ್ ಕೊನೊ ಮಾರುವೆರ್ ಅವೆನ್. ಮರ ತೇವು, ಐಕ್ ಪುದರೇ ಮರ ತೇವು ಉಂದು. ಅವು ಬಾರಿ ಎಡ್ಡೆ. ಐಕ್ ಅರಿ ಬೊಕ ಕಡಲೆಬೇಳೆ ಪಾಡುವೆರ್, ಸಾಮಾನು ಪೂರ ಒಂಚೂರು ಚೂರು ಪಾಡುವೆರ್. ಪಾಡ್ದು ಕಡೆಯುನು. ಕಡೆದ್ ಐತ ಇರೆಕ್ ಇಂಚ ಪೂಜುನು. ಐತ ಮಲ್ಲ ಮಲ್ಲ ನರ್ಕೆಲ್ಲ ಕಲೆವೊಡು, ನಾರ್ದ ಕತ್ತನ ಪೂರ ಕಲೆದ್ ಇರೆ ಒಂಜಿ ಇರೆಕ್ ಪೂಜೊಡು. ಇರೆಟ್ ಪೂ ಮೇಲುಗು ಮೇಲುಗು ಇರೆ ದೀದ್ ಪೂಜಿ ಪೂಜಿ ಪೂಜಿದ್ ಮಲ್ಪೊಡು. ಇಂಚ ಬಾರೆದ ಗಟ್ಟಿ ಮಲ್ತಿನಕ ಒಂಜಿ ನಾಲ್ ಐನ್ ಗಟ್ಟಿ ಮಲ್ತ್ಂಡ ಈತ್ ಆಪುಂಡು. ಒಂಜಿ ಮಾತೆರೆಗ್ಲ ಆಪುಂಡು. ಬೊಕ ಐನ್ ಮೂರೊಡು. ಮೂರ್ದು ಅರೆಪು ಕಡೆ ದೀದ್ ಅರೆಪು ಪಾಡೊಡು. ಅರೆಪು ಐಟ್ ಏನ ಮರ್ದ ಅಂಶ ಉಂಡು? ಅವೊಂಜಿ ಮರ್ದ ಉಂಡು ಎಂತ ಅವು ತಿಂದ್ಂಡ ಎಡ್ಡೆ. ಬಂಜಿಡ್ ತರೆ ಇತ್ತ್ಂಡ ಕರವುಂಗೆ ದುಂಬುದಕುಲು ಪನ್ಪೆರ್ ಮಾತ. ಐಕ್ ಮಲ್ಪುನು ಒಂಜಿ ರಡ್ಡ್ ಸರಿಯ ಮೂಜಿ ಸರಿ ಅಂಚ ಮಲ್ಪುನು ಆಟಿಡ್. ಬೊಕ್ಕ ತಿಮರೆದ ಚಟ್ನಿ, ತಿಮರೆ ಕನಂಜ ತಿಮರೆದ ಚಟ್ನಿ. ಆಟಿಡ್ ತೇವುದರಿತ ಚಟ್ನಿ, ಅಂಬಡೆದ ಚಟ್ನಿ, ಉಂದು ಮಾತ ಚಟ್ನಿ ಬರಿ ಮರಿಯಲ ಒಂಜಿ ಮಾತ ಬಾರಿ ಎಡ್ಡೆಗೆ ಅವು ಮಾತ, ಅವು ಮಾತ ಮಲ್ಪುಂಡು. ತೊಪ್ಪು ಕೈಪು ಉಂದು ಪೂರ ಗೊತ್ತುಪ್ಪುಂಡು ಕೆಲವರಿಗೆ ಗೊತ್ತುಪ್ಪುಜಿ. ಅಂಕುಲು ಮಾತ ಆಟಿಡ್ ಅಂಚೆನೆ ಮಲ್ಪುವ ಪೂರ. ಅವು ಒಂಜಿ ಮದ್ದು ಅಮಿಷ ಮಲ್ದನ ಇಂಕುಲು ಮಲ್ಪೊಂದಿಲ್ಲ. ಒಂಜನೇ ಕ್ಲಾಸ್ಲ ಪೋತುಜಿ, ಅರ್ಧ ಕ್ಲಾಸ್ ಪೋಪುಂಡು. ದುಂಬುದಗುಲು ಶಾಲೆ ಯಾವ ಕಲ್ತನೆ? ಈ ಎರುಮೇಪು ಅರ್ಕಂಜಿಂಗನ ಬಾಲೆ ಪತ್ತು ಅಟಿಲ್ ಮಲ್ಪು, ಈ ಬರ ಕಲ್ತಂದು ಪುನಾಡೋಡೊಂದಿಜ್ಜಿ ದುಂಬುದಗಲ್ನ. ಅಂಚ ಅದು ಬರವಲಜ್ಜಿ ಸರವಲಜ್ಜಿ ಹಾಂ. ಇಂಚ. Jolly, jolly, jolly. One, jolly, one, jolly, one, jolly.